ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 28/3/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ನಿಕುಲು ಮಸ್ತ್ ಅದೃಷ್ಟವಂತಾದುಲ್ಲರದೆ ಪಂಡ ನಿಕಲಿಗೆ ಬಾಬನ ನೆನಪದ ವಿನಃ ಬೊಕ್ಕ ಹೂವೆ ಚಿಂತೆ ಇಜ್ಜಿ. ಈ ಬ್ರಹ್ಮ ಅಪಗಂಡಲ ಮಸ್ತ್ ವಿಚಾರಗಳು ನಡಪುಂಡು. ಪ್ರಶ್ನೆ: ಬಾಬನ ಕೈತಲ್ಲಿ ಏರು ಸುಪುತ್ರ ಜೋಕುಳುಳ್ಳಿರ ಅಕಲ್ನ ಲಕ್ಷಣದಾದ? ಉತ್ತರ: ಅಕಲು ಮಾತೆರ್ನಲ್ಲ ಬುದ್ಧಿಯೋಗನು ಊರಿ ಬಾಬನೊಟ್ಟಿಗೆ ಜೋಡಣೆ ಮಲ್ಪೊಂದುಪ್ಪೆರು, ಸೇವಾಧಾರಿ ಅದುಪ್ಪೆರು, ಎಡ್ಡೆ ರೀತಿಡು ಓದುದು ಬೇತೆಕ್ಲಿಗೆ ಓದವೆರು, ಬಾಬನ ಹೃದಯನೇ ಇರುವೆರು. ಇಂಚಿನ ಸುಪುತ್ರ ಜೋಕುಲು ಬಾಬನ ಪುದರ್ನ ಪ್ರಸಿದ್ಧ ಮಲ್ಪೆರು, ಏರು ಪೂರ್ಣ ಓದುಚಿರೋ ಆಕಲು ಬೇತೆಕ್ಲೆಲ್ಲ ಹಾಲು ಮಲ್ಪೆರು. ಇಂದು ಸಹ ನಾಟಕಡೋನಿಗೆ ಧ್ಯೇಯದುಂಡು. ಗೀತೆ: ಅಪ್ಪ ಅಮ್ಮನ ಆಶೀರ್ವಾದ ನೋದೆ ತೊನ್ಲೆ. ಓಂ ಶಾಂತಿ. ಪ್ರತಿಯೊಂಜಿ ಇಲ್ಲಲು ಅಪ್ಪ ಅಮ್ಮ ಬೊಕ್ಕ 2 ಜನ 3 ಜನ ಜೋಕುಲು ಉಪ್ಪೆರು ಕೂಡ ಆಶೀರ್ವಾದ ನಟ್ವೆರು. ಅವಂತೂ ಲೌಕಿಕದ ಪಾತೆರಾಂಡು. ಇದು ಲೌಕಿಕಗಾದ ಗಾಯನ ಉಂಡು. ಬೇಹದ್ದವು ಏರುಗಳು ತೀರಿದಿಜಿ. ಇತ್ತೆ ನಿಕುಲು ಜೋಕುಲು ತೆರಿವಂದರು. ಇತ್ತೆ ಎಂಕುಲು ಬೇಹದ್ದದ ಬಾಬನ ಜೋಕುಲಾದುಲ್ಲ. ಆರು ಅಕುಲು ಹದ್ದದ ಮಾತಾಪಿತ ಆದುಲ್ಲಿರು. ಅಪ್ಪ ಅಮ್ಮನ ಆಶೀರ್ವಾದ ನೋದೆ ತೊನ್ಲೆ ಪಂದು ಪನ್ಪೇರು ಮುಲ್ಪ ಬೇರು ಬೇಹದ್ದದ ಮಾತಾಪಿತ ಆದುಲ್ಲಿರು. ಆ ಲೌಕಿಕ ಅಪ್ಪ ಅಮ್ಮಲ ಸಹ ಜೋಕುಲಿನ ಸಂಭಾಲನೆ ಮಲ್ಪೇರು ಬೊಕ್ಕ ಶಿಕ್ಷಕರು ಓದವೆರು. ಮುಲ್ಪ ನಿಕುಲು ತೆರಿವಂದರು ಬೇರು ಅಲೌಕಿಕ ಮಾತಾಪಿತ ಶಿಕ್ಷಕ ಸದ್ಗುರು ಬೇಹದ್ದದ ಸದ್ಗುರು ಪರಮ ಅಪ್ಪ ಶಿಕ್ಷಕ ಪರಮ ಗುರು ಆದುಲ್ಲಿರು. ಸತ್ಯನು ತೆರಿಪವನ ಸತ್ಯನು ಕಲ್ಪವನಾರಾದುಲ್ಲಿರು. ಜೋಕುಲೆಡ ನಂಬರ್ ವಾರ ಅಂತ ಉಪ್ಪಿರತ್ತೆ. ಲೌಕಿಕದ ಇಲ್ಲಲು 2 ಜನ 3 ಜನ ಜೋಕುಲು ಇತ್ತೆರಡ ಆಕ್ಲಿನ ಏತೊಂಜಿ ಸಂಭಾಲನೆ ಮಲ್ಪೊಡಾಪುಂಡು. ಮುಲ್ಪಂತೂ ಏತೊಂಜಿ ಜನ ಜೋಕುಲುಳ್ಳಿರು, ಏತೊಂಜಿ ಸೇವಾ ಕೇಂದ್ರಲೇರ್ದು ಮೊಕಲು ಇಂಚಿನಕುಲು ಆದುಲ್ಲಿರು. ಮೊಕಲು ತಪ್ಪು ಮಲ್ಪೆರು, ಮೊಕಲು ತೊಂದರೆ ಕೊಡ್ಪೆರು, ಮೊಕಲು ವಿಘ್ನವನ್ನು ಪಾಡುವೆರು ಪಂದ ಜೋಕುಲಿನ ಸಮಾಚಾರಗಳು ಬರ್ಪುಂಡು. ಚಿಂತೆ ಅಂತೂ ಈ ಬ್ರಹ್ಮ ಬಾಬಾಗೆ ಉಪ್ಪುಂಡತ್ತೆ. ಬೇರು ಪ್ರಜಾಪಿತ ಆದುಲ್ಲಿರು. ಏತೊಂಜಿ ಜನ ಜೋಕುಲಿನ ಚಿಂತೆ ಉಪ್ಪುಂಡು. ಐನರ್ದವರನೆ ಬಾಬಾ ತಿರಿಪೇರು. ನಿಕುಲು ಜೋಕುಲು ಮಸ್ತ್ ಎಡ್ಡೆ ಬಾಬನ ನೆನಪುಡು ಉಪ್ಪೊಲಿ ಪಂಡ ನಿಕಲಿಗೆ ಹೂವೆ ಚಿಂತೆ ಇಜ್ಜಿ. ಬೇರೆಗಂತೂ ಸಾವಿರಾರು ಚಿಂತೆ ಉಪ್ಪುಂಡು. ಒಂಜಿ ಚಿಂತೆ ಅಂತೂ ಇತ್ತದೇ ಉಪ್ಪುಂಡು. ಊರಿಲಕನೆ ಸಾವಿರಾರು ಚಿಂತೆಲು ಉಪ್ಪುಂಡು. ಏತೊಂಜಿ ಜೋಕುಲಿನ ಸಂಭಾಲನೆ ಮಲ್ಪೊಡಾಪುಂಡು. ಮಾಯಿಲ ಸಹ ಮಲ್ಲ ಶತ್ರುವಾದುಂಡತೆ. ಮಸ್ತ್ ಎಡ್ಡೆ ಕೆಲವೆರ್ನ ಚರ್ಮನು ಒಯ್ತದು ಬಿಡುಪುಂಡು. ಕೆಲವೆರ್ನ ಮೂಂಕುನು ಕೆಲವೆರ್ನ ಜುಟ್ಟುನು ಪತ್ತುದುಪ್ಪುಂಡು. ಇಂದು ಮಾತೆರ್ನಲ ವಿಚಾರಗಳಂತೂ ಬಾಬಾ ಮಲ್ಪೊಡಾಪುಂಡು. ಅನ್ನಲ ಸಹ ಬೇಹದ್ದದ ಬಾಬನ ನೆನಪುಡುಪ್ಪೇರು. ನಿಕುಲು ಬೇಹದ್ದದ ಬಾಬನ ಜೋಕುಲಾದುಲ್ಲರು. ನಿಕಲೆ ತೇರಿದುಂಡು ಎಂಕುಲು ಬಾಬನ ಶ್ರೀಮಂತಲಕ ನಡತದು ಬಾಬರದ ಸಂಪೂರ್ಣ ಆಸ್ತಿನಿ ದ್ಯಾಗ ಪಡೆಯರಬಲ್ಲಿ. ಮಾತೆರ್ಲ ಏಕರಸವಾದ ನಡಪೆರ ಸಾಧ್ಯ ಇಜ್ಜಿ. ದಯಪಂಡ ಇತ್ತೆ ರಾಜಧಾನಿ ಸ್ಥಾಪನೆಯ ಒಂದುಂಡು. ಇಂದು ಬೇತೇರ್ನಲ ಬುದ್ಧಿಡ್ಲ ಬರ ಸಾಧ್ಯ ಇಜ್ಜಿ. ಇಂದು ಮಸ್ತ್ ಉನ್ನತವಾಯಿನ ವಿದ್ಯೆಯಾದುಂಡು. ರಾಜ್ಯ ಪದವಿ ತಿಕ್ತಿ ಬೊಕ್ಕ ಈ ರಾಜಧಾನಿ ಇಂಚ ಸ್ಥಾಪನೆ ಆಂಡು ಪನ್ಪುನನೆ ನೆನಪುಪ್ಪುಜಿ. ಈ ರಾಜಧಾನಿ ಸ್ಥಾಪನೆ ಆಪುನ್ಲ ಸಹ ಮಸ್ತ್ ವಿಚಿತ್ರವಾಯಿನಾದುಂಡು. ಇತ್ತೆ ನಿಕುಲು ಅನುಭವಿಯಾದುಲ್ಲರು. ಸುರುಕು ಎಂಕುಲು ಎಂಚಿನಾದಿತ್ತ ಕುಡ ಎಂಚ 84 ಜನ್ಮನುದೆ ತೊಂಡ ಪನ್ಪುನವು ಬ್ರಹ್ಮ ಅಪಗಲ ಸಹ ತೆರೆದಿಜ್ಜಂಡು. ಅವು ಇತ್ತೆ ಅರ್ಥ ಆದುಂಡು. ನಿಕುಲ್ಲ ಪನ್ಪರು ಬಾಬಾ ಈರು ಅವೇ ಅಪ್ಪಾದುಲ್ಲರು. ಇಂದು ಮಸ್ತ್ ತೆರಿವುನಂಚಿನ ಪಾತೆರಾದುಂಡು. ಈ ಸಮಯಡು ಬಾಬಾ ಬತ್ತದು ಮಾತ ಪಾತೆರನು ತೆರಿಪವೆರು. ಈ ಸಮಯಡು ಭಲೆ ಏರೇತು ಲಕ್ಷಾಧಿಪತಿ ಕೋಟ್ಯಾಧಿಪತಿಯಾದುಪ್ಪು ಅಂಡ ಬಾಬಾ ತೆರಿಪವೆರು. ಈ ಕಾಸು ಆಸ್ತಿ ಮಾತಲ ಮಣ್ಣು ಪಾಲಾಯರಂಡು. ಒರಿಲಕನಿ ಸಮಯ ಕಡಿಮೆ ಉಂಡು. ಪ್ರಪಂಚದ ಸಮಾಚಾರನಂತೂ ನಿಕುಲು ರೇಡಿಯೋಡ್ಲ ಅತ್ತಂಡ ಪತ್ರಿಕೆಡ್ಲ ಎಂಚೆಂಚಿನ ನಡಪುನು ಪನ್ಪುನ ಕೇನುವರು. ದಿನ ಪ್ರತಿದಿನ ಕಲಹಲು ಹೆಚ್ಚಾವಂದೆ ಪೋಪುಂಡು. ಸೂತ್ರ ಗಂಟಾದೆ ಉಪ್ಪುಂಡು. ಮಾತೆರ್ಲ ಪರಸ್ಪರ ಪೆಟ್ಟು ಲಡೈ ಮಲ್ತೊಂದು ಸೈಪೆರು. ಈ ರೀತಿ ತಯಾರಿಲು ನಡತೊಂದುಂಡು. ಇಂದೆರ್ದು ಲಡೈ ಆರಂಭವಾಂಡು ಪಂಡಿತ್ತಂಡ ಆಂಡು ಪನ್ಪುನವು ತೆರಿಯುದು ಬರ್ಪುಂಡು. ಇಂದು ದಾದ ನಡತೊಂದುಂಡು. ಇಂದು ದಾದ ಒಂದುಂಡು ಪನ್ಪುನೆನ್ನು ಪ್ರಪಂಚದಕುಲು ತೆರಿಯೊಂದಿಜೇರು. ನಿಕ್ಲೆಡ್ಲ ಸಹ ಕೆಲವೆರಾತೆ ಇಂದೆನು ಸಂಪೂರ್ಣ ರೀತಿಯರ್ದು ತೆರಿಯುನಿರು ಬೊಕ್ಕ ಖುಷಿಟುಪ್ಪೆರು. ಈ ಪ್ರಪಂಚಡು ಎಂಕುಲು ನಲ್ಲ ಒಂತೆ ದಿನಕುಲು ಮಾತ್ರನೆ ಉಪ್ಪುವ. ಇತ್ತೆ ಎಂಕುಲು ಕರ್ಮಾತೀತ ಸ್ಥಿತಿಡು ಪೋಡಾಪುಂಡು. ಪ್ರತಿಯೊರ್ಲ ನಿಕ್ಲೆಗಾದ ಪುರುಷಾರ್ಥ ಮಲ್ಪೊಡಾಪುಂಡು. ನಿಕುಲಂತೂ ನಿಕ್ಲೆಗಾಡು ಪುರುಷಾರ್ಥ ಮಲ್ಪರು. ಏರೇತು ಮಲ್ಪೆರು ಆತು ಫಲನು ಪಡೆಪೆರು. ತಮ್ಮ ಪುರುಷಾರ್ಥನ್ಲ ಮಲ್ಪೊಡು ಬೊಕ್ಕ ಬೇತಕ್ಲೆರ್ದಲ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಮಾರ್ಗೋನ್ ತೆರಿಪವಡಾಪುಂಡು. ಈ ಪರತ್ ಪ್ರಪಂಚ ಸಮಾಪ್ತಿಯಾಪುಂಡು. ಐನರ್ದವರ ಇತ್ತೆ ಬಾಬಾ ಹೊಸ ಪ್ರಪಂಚ ಸ್ಥಾಪನೆ ಮಲ್ಪೆರ ಬರ್ಪೆರು. ಐನರ್ದವರ ಈ ವಿನಾಶಗು ಸುರುಕೆ ನಿಕುಲು ಹೊಸ ಪ್ರಪಂಚಗಾದ ವಿದ್ಯೆನು ಓದುಲೆ. ಭಗವಾನ್ ವಾಚ ಯಾನು ನಿಕಲೆಗು ರಾಜಯೋಗನು ಕಲ್ಪವೆ. ಮುದ್ದಾಯಿನ ಜೋಕುಲೆ ನಿಕುಲು ಮಸ್ತ್ ಭಕ್ತಿ ಮಲ್ತುದರು. ಅರ್ಧಕಲ್ಪ ನಿಕುಲು ರಾಮನ ರಾಜ್ಯೋಡು ಇತ್ತರತ್ತೆ. ಏರೆಗ್ ರಾಮೆ ಪಂದ್ ಲೆಪ್ಪೊಡಾಪುಂಡು. ರಾಮ ರಾಜ್ಯದ ಸ್ಥಾಪನೆ ಎಂಚಾಂಡು ಪನ್ಪುನೆನ್ ಏರ್ಲ ತೆರಿಯೊಂದಿಜೇರು. ಇನ್ನು ಮಾತೆಲ್ಲ ನಿಕುಲು ಬ್ರಾಹ್ಮಣರು ತೆರಿಯೊಂದರು. ನಿಕುಲೆಡ್ಲ ಸಹ ಕೆಲವೆರು ಎಂಚಿನೆಲ್ಲ ಅರ್ಥ ಮಲ್ತೊಂದಿಜೇರು. ಬಾಬನ ಕೈತಲು ಸುಪುತ್ರ ಏರು ಪನ್ಪುನವು ಏರು ಮಾತೆರ್ನ ಬುದ್ಧಿಯೋಗನು ಓರಿ ಬಾಬನ ಜೊತೆ ಜೋಡಣೆ ಮಲ್ಪೆವರು. ಏರು ಸೇವಾದಾರಿಯಾದುಲ್ಲೆರು. ಎಡ್ಡೆ ರೀತಿಡು ಓದವೆರು. ಅಕುಲೆ ಬಾಬನ ಹೃದಯ ನೀರುವೆರು. ಕೆಲವರು ಯೋಗ್ಯರ
ಯೋಗ್ಯರತ್ತಂದ ನಕುಲ ಉಪ್ಪೇರು. ಕೆಲವರು ಸೇವೆದ ಬದಲು ಸೇವಾ ಭಂಗ ಮಲ್ಪೇರು. ಅಕುಲು ಬಾಬರ್ದು ಬೇತಕ್ಲ ಬುದ್ಧಿಯನ್ನು ದೂರ ಮಲ್ಪೇರು. ಇದು ಸಹ ನಾಟಕಡು ನಿಗದಿಯಾದುಂಡು. ನಾಟಕದ ಅನುಸಾರ ಇದು ಮಾತಲ್ಲ ಆವಡೆ ಹಾಕೊಂಡು ಏರು ಸರಿಯಾದ ಓದುಜಿರೋ ಅಕುಲು ದಾದ ಮಲ್ಪೇರು. ಬೇತಕ್ಲೆಲ್ಲ ಸಹ ಹಾಲು ಮಲ್ತು ಬಿಡ್ಪೇರು. ಐನರ್ದವರ ಜೋಕ್ಲಿಗೆ ತೆರಿಪವಡ ಹಾಕೊಂಡು ಬಾಬನ ಅನುಸರಣೆ ಮಲ್ಪುಲೆ. ಮುಖ ಏರು ಮಾತ ಸೇವಾದಾರಿ ಜೋಕ್ಲುಳ್ಳಿರೋ ಬಾಬನ ಹೃದಯ ನೀರುವೆರೋ ಅಕಲ ಸಂಘನು ಮಲ್ಪುಲೆ. ಏರ್ನ ಸಂಘ ಮಲ್ಪುನಿ ಪಂದು ನಿಕುಲು ಭಲೆ ಕೇನೋಲಿ ಇಂಚಿನಕಲ ಸಂಘ ಎಡ್ಡೆ ಅದುಂಡು ಪನ್ಪುನೇನು ಬಾಬಾ ತೆರಿಪೇರು. ಮಸ್ತ್ ಜನ ಇಂಚಿನಕಲ ಸಂಘ ಮಲ್ಪೇರು. ಅಕಲೆಗೆ ಉಲ್ಟಾ ಬಣ್ಣ ಅಂಟದು ಬಿಡ್ಪುಂಡು. ಸತ್ಸಂಗ ಮಿತ್ತು ತೆರ್ಪುಂಡು. ಹಾಳು ಸಂಘ ತಿರ್ತು ಬೂರ್ಪೌಂಡು ಪಂದು ಗಾಯನ ಉಂಡು. ಹಾಲು ಸಂಘನು ಸೇರಿಯರು ಪಂದಿತ್ತಂಡ ವರಾಣಿ ಸಮಾಪ್ತಿಯಾದ ಬಿಡ್ಪುಂಡು. ಇಲ್ಲೆಲ್ಲ ದಾಸದಾಸಿಯರು ಬೋಡು ಪ್ರಜೆಕ್ಲಿಗ್ಲ ನೌಕರ ಚಾಕರರು ಮಾತೆರ್ಲ ಬೋಡತ್ತೆ. ಇತ್ತೆ ಇಡೀ ರಾಜಧಾನಿ ಸ್ಥಾಪನೆಯ ಒಂದುಂಡು. ಇಂದೇಟು ಮಸ್ತ್ ಶಾಲ ಬುದ್ಧಿ ಬೋಡು. ಐನರ್ದವರ ಬೇಹದ್ದದ ಬಾಬಾ ತಿಕ್ಕದಿರು ಪಂದಿತ್ತಂಡ ಆಕಲ್ನ ಶ್ರೀಮತ್ಲಕ ನಡಪಲು ಇಜ್ಜಿ ಪಂದಿತ್ತಂಡ ಪೊಕ್ಕಡೆ ಪದವಿ ಭ್ರಷ್ಟ ಆದ ಬಿಡ್ಪಾರು. ಇಂದು ವಿದ್ಯೆಯಾದುಂಡು. ಇಂದೇಟು ಇತ್ತೆ ಅನುತ್ತೀರ್ಣ ಅವರು ಪಂದಿತ್ತಂಡ ಜನ್ಮ ಜನ್ಮಾಂತರ ಕಲ್ಪ ಕಲ್ಪಾಂತರ ಅನುತ್ತೀರ್ಣ ಒಂದುಪ್ಪರು. ಎಡ್ಡೆ ಓದುವರಂದಿತ್ತಂಡ ಕಲ್ಪ ಕಲ್ಪಲ ಎಡ್ಡೆ ಓದುವರು ಪದವೀರು ದೇಪ ತೆರಿಯುಂಡು. ಮುಕುಲ್ದಾದ ಓದುಜೇರು ಐನರ್ದವರ ಇಂಚಿನ ಪದವಿ ದಿಕ್ಕೊಂಡು ಮೊಕಲು ಓದುಜಿ ಪಂಪು ನಾವು ತೆರಿಯೋಡುಂಡು. ಎಂಕುಲು ಸರ್ವಿಸ್ ಮಲ್ಪುಜ ಎಂಕುಲಿರ್ದಲ್ಲ ಬುದ್ಧಿವಂತರು ಮಸ್ತ್ ಜನ ಉಳ್ಳಿರು. ಬುದ್ಧಿವಂತರನ್ನೇ ಭಾಷಣಗಾದ ಲೆಪ್ಪೋಡೋರು. ಐನರ್ದವರ ಅವಶ್ಯವಾದ ಏರು ಬುದ್ಧಿವಂತರಾದುರ್ಲೇರು ಆಕುಲು ಶ್ರೇಷ್ಠ ಪದವಿಯನ್ನು ಪಡೆಯಬರು. ಎಂಕುಲಿ ಆತು ಸೇವೆಯನ್ನು ಮಲ್ಪುಜಿ. ಐನರ್ದವರ ಎಡ್ಡ ಪದವಿಯನ್ನು ಪಡೆಯಲು ಸಾಧ್ಯ ಇಜ್ಜಿ. ಶಿಕ್ಷಕರಂತೂ ವಿದ್ಯಾರ್ಥಿಗಳನ್ನು ತೆರಿಯೊಂದು ಪೇರತ್ತೆ. ಪ್ರತಿನಿತ್ಯಲ ಓದವೇರು ಆಕಲ್ನ ಕೈತಲ್ ರಿಜಿಸ್ಟರ್ ಉಪ್ಪುಂಡು. ವಿದ್ಯೆ ಬೊಕ್ಕ ನಡವಳಿಕೆ ಇದ್ದಲ ರಿಜಿಸ್ಟರ್ ಉಪ್ಪುಂಡು. ಮುಲ್ಪಲ ಅಂಚನೆ ಇಂದೆಟ್ಟು ಮುಖ್ಯವಾಗಿ ನಾವು ಯೋಗದ ಪಾತೆರಾದುಂಡು. ಯೋಗ ಎಡ್ಡೆ ಆದಿತ್ತಂಡ ನಡವಳಿಕೆ ಎಡ್ಡೆ ಆದುಪ್ಪುಂಡು. ವಿದ್ಯೆನು ಕೆಲವೊಂದು ಸರಿ ಅಹಂಕಾರ ಪತ್ತು ಬಿಡ್ಪುಂಡು. ಇಂದೆಟ್ಟು ನೆನಪದ ಗುಪ್ತ ಪರಿಶ್ರಮ ಮಲ್ಪಡಾಪುಂಡು. ಐನರ್ದವರೇನೆ ಬಾಬಾ ಎಂಕುಲು ಯೋಗಡು ಉಪ್ಪೆರೆಗೆ ಸಾಧ್ಯ ಅದಿಜ್ಜಿ ಬಂದು ಮಸ್ತ್ ಜಂತ ದೂರ ಬರ್ಪುಂಡು. ಬಾಬಲ ತೆರಿಪೇರು ಬಾಬಾರ್ದ ಆಸ್ತಿ ತಿಕ್ಕೊಂಡು ಅರೆನೆ ನಿಕುಲು ನೆನಪು ಮಲ್ಪುಜರೈ ಆಶ್ಚರ್ಯಕರವಾದುಂಡು. ಹೇ ಆತ್ಮಲೆ ನಿಕುಲು ಬಾಬಾ ಏನನ್ನು ನೆನಪು ಮಲ್ಪುಜರೈ ಯಾನ ನಿಕುಲೆಗೆ ಮಾರ್ಗೊಂದು ತೆರಿಪೇರು ಬೈದೆ ನಿಕುಲು ಏನನ್ನು ನೆನಪು ಮಲ್ಪುಲೆ. ಅಪಗ ಯೋಗಾಗ್ನಿರ್ದು ಪಾಪಲು ಭಸ್ಮಾಪುಂಡು. ಭಕ್ತಿ ಮಾರ್ಗಡು ಮನುಷ್ಯರು ಎತ್ತೊಂಜಿ ತಿರುಗರೆ ಪೋಪೇರು. ಕುಂಭ ಮೇಲೊಡು ಚೌಲಿ ನೀರುಡು ಮೀಪೇರು. ಎತೊಂಜಿ ಕಷ್ಟನು ಸಹಿಸುವೇರು. ಈ ಮುಲ್ಪಂತು ಓವಿಯ ಕಷ್ಟ ಇಜ್ಜಿ ಏರು ಎಡ್ಡೆ ಜೋಕ್ಲುಳ್ಳಿರೋ ಅಕಲು ಓರಿ ಪ್ರಿಯತಮನ ಸತ್ಯ ಪ್ರಿಯತಮೆ ಅದು ನೆನಪು ಮಲ್ತೊಂದುಪ್ಪೇರು. ತಿರುಗೆರೆ ಪೋಪಿರು ಪಂದಿತ್ತನರ ಸಹ ತೋಟುಡು ಕುಲ್ಲೊಂದು ಏಕಾಂತಡು ನೆನಪು ಮಲ್ಪೇರು. ಪರ ಚಿಂತನೆ ವರ ತಲಾಪಡು ಪೂಜೆರ್ದವರ ವಾಯುಮಂಡಲ ಹಾಳಾಪುಂಡು. ಐನರ್ದವರ ಸಮಯ ತಿಕ್ಕನಗ ಬಾಬನ ನೆನಪು ಮಲ್ಪನ ಅಭ್ಯಾಸ ಮಲ್ಪಲೆ. ಪೊರ್ಲುದ ಸತ್ಯ ಪ್ರಿಯತಮೆಯರಾದು ಬಾಬಾ ತೆರಿಪವೇರು. ದೇಹದಾರಿನ ಭಾವಚಿತ್ರದೊಂದಿಗೆ ನೋಡಿಸಿ ಕೇವಲ ಒರಿ ಶಿವಬಾಬನ ಚಿತ್ರದೊಂದಿಗೆ ಐನು ಆಕಲೇನು ನೆನಪು ಮಲ್ಪೋಡು ಪಂಡ ಅರೆನ್ ನೆನಪು ಮಲ್ಪೋಡು. ಒಂಜಿ ವೇಳೆ ಸೃಷ್ಟಿ ಚಕ್ರವನ್ನು ನೆನಪು ಮಲ್ತೊಂದು ಇತ್ತಾಡ ತ್ರಿಮೂರ್ತಿ ಬೊಕ್ಕ ಗೋಳದ ಚಿತ್ರ ಮಸ್ತ್ ಎಡ್ಡೆ ಆದುಂಡು. ಇಂದೆಟ್ಟು ಸಂಪೂರ್ಣ ಜ್ಞಾನ ಉಂಡು. ಸುದರ್ಶನ ಚಕ್ರದ ಹರಿಪಂಪನೋ ನಿಕಲ್ನ ಅರ್ಥ ಸಹಿತವೈನ ಪುದರಾದುಂಡು. ಎರಾಂಡಲ ಪೊಸಬಿರು ಈ ಪುದರ್ನ ಕೇಂದ್ರೆರಡ ಆಕಲಿಗೆ ಅರ್ಥ ಆದ ಉಪ್ಪುಜಿ. ಇಂದೇನು ನಿಕುಲು ಜೋಕ್ಲೆ ತೆರಿಯೊಂದರು. ನಿಕಲೆಡ್ಲ ಸಹ ಕೆಲವರು ಮಸ್ತ್ ಎಡ್ಡೆ ನೆನಪು ಮಲ್ಪೇರು. ಮಸ್ತ್ ಜನ ಇಂಚಿನ ಅಕುಲುಳ್ಳಿರು ಬಾಬನು ನೆನಪು ಮಲ್ಪನೇ ಇಜ್ಜಿ. ಅಕುಲು ತಮ್ಮ ಆಹಾರನು ಅಕುಲೆ ಹಾಲು ಮಲ್ತೊಂಡಿರು. ವಿದ್ಯೆ ಮಸ್ತ್ ಸಹಜವಾದುಂಡು. ಬಾಬಾ ತೆರಿಪೇರು ಶಾಂತಿರ್ದ ನಿಕುಲು ವಿಜ್ಞಾನದ ಮಿತಿ ಜಯ ಪಡೆಪರು. ಸೈಲೆನ್ಸ್ ಬೊಕ್ಕ ಸೈನ್ಸ್ ಒಂಜಿ ರಾಶಿಯಾದುಂಡು. ಮಿಲಿಟರಿಡ್ಲ ಸಹ 3 ನಿಮಿಷದ ಕಾಲ ಸೈಲೆನ್ಸ್ ಆಚರಣೆ ಮಲ್ಪೇರು. ಮನುಷ್ಯರ್ಲ ಸಹ ಎಂಕ್ಲೆಗೆ ಶಾಂತಿ ಬೋಡು ಬಂದು ಇಷ್ಟ ಮಲ್ಪೇರು. ಇತ್ತೆ ನಿಕ್ಲೆಗೆ ತೆರಿದಂದ್ರೆ ಸಂಪೂರ್ಣ ಶಾಂತಿದ ಸ್ಥಾನ ಬ್ರಹ್ಮಾಂಡವಾದುಂಡು. ಆ ಬ್ರಹ್ಮ ಮಹಾತತ್ವಡು ಎಂಕ್ಲು ಆತ್ಮಲ್ಲ ಸಹ ಮಸ್ತ್ ಸೂಕ್ಷ್ಮ ಬಿಂದುನ ರೂಪಡು ಆ ಮಾತ ಆತ್ಮದ ವೃಕ್ಷ ಮಸ್ತ್ ವಿಚಿತ್ರವಾದ ಉಪ್ಪುನತ್ತೆ. ಬ್ರುಕುಟಿದ ನಟ್ಟು ಮೆನ್ಕುನ ನಕ್ಷತ್ರ ಪಂದು ಮನುಷ್ಯರು ಪನ್ಪೇರು. ಮಸ್ತ್ ಎಲ್ಯಾಯ್ನ ಬಂಗಾರದ ತಿಲಕನು ಮಲ್ಪದು ದೀವನ್ವೇರು. ಆತ್ಮಲ ಬಿಂದುವಾದುಂಡು. ಬಾಬಲ ಸಹ ಬ್ರಹ್ಮನ ಆತ್ಮದ ಕೈತಲೆ ಬತ್ತದು ಕುಲ್ವೇರು. ಸಾಧು ಸಂತ ಇಂಚಿನಕುಲು ಏರ್ಲ ಸಹ ತಮ್ಮ ಆತ್ಮದ ಬಗ್ಗೆ ತೆರಿಯೊಂದಿಜಿರು. ಆತ್ಮದ ಬಗ್ಗೆನೇ ತೆರಿಯೊಂದಿಜಿ ಪಂದಿತ್ತಂಡ ಪರಮಾತ್ಮನ ಇಂಚೆ ತೆರಿಯೋನೇರು. ಕೇವಲ ನಿಕುಲು ಆತ್ಮಲೆ ಆತ್ಮ ಬೊಕ್ಕ ಪರಮಾತ್ಮನ ತೆರಿಯೊಂದರು. ಒವ್ವೇ ಧರ್ಮದಕಲು ತೆರಿಯುವಂಟ ಸಾಧ್ಯ ಇಜ್ಜಿ. ಎಂಚೆ ಈತು ಸೂಕ್ಷ್ಮ ಆತ್ಮ ಸಂಪೂರ್ಣ ಪಾತ್ರನ ಅಭಿನಯ ಮಲ್ಪುಂಡು ಪನ್ಪನೆ ನಿಕುಲೆ ತೆರಿಯೊಂದರು. ಮಸ್ತ್ ಸತ್ಸಂಗಲೆನ ಮಲ್ಪವರು ಆಂಡ ಮನುಷ್ಯರು ಇಂಚಿನಲ್ಲ ತೆರಿಯೊಂದಿಜಿರು. ಈ ಬ್ರಹ್ಮಲ ಸಹ ಮಸ್ತ್ ಜನ ಗುರುಕುಲೆನ ಮಲ್ತೊಂದಿತ್ತೇರು. ಇತ್ತೆ ಬಾಬಾ ತೆರಿಪೇರು ಮಕ್ಕಳು ಮಾತೆರ್ಲ ಭಕ್ತಿ ಮಾರ್ಗದ ಗುರುಕುಲಾದುಲ್ಲೇರು. ಜ್ಞಾನ ಮಾರ್ಗದ ಗುರು ಒರಿಯಾದುಲ್ಲೇರು. ಡಬಲ್ ಕಿರೀಟಧಾರಿ ರಾಜರು ಎದುರುಡು ಸಿಂಗಲ್ ಕಿರೀಟಧಾರಿ ರಾಜರು ತರಬಗ್ಗವೇರು ನಮಸ್ಕಾರ ಮಲ್ಪೇರು. ದಯಪಂಡ ಡಬಲ್ ಕಿರೀಟಧಾರಿ ರಾಜರು ಪವಿತ್ರ ಆದುಪ್ಪೇರು. ಆ ಪವಿತ್ರ ರಾಜರ್ನ ಮಂದಿರೊಳೆ ಮಲ್ತದುಂಡು.
ಪತಿತೀರು ಪೋದು ಅಕ್ಲನ ಎದುರುಡು ತರೆ ಬಗ್ಗವರು ಆಂಡ ಮುಕುಲು ಏರು ಎಂಕುಲು ತೇಗ ತರೆ ಬಗ್ಗವ ಪನ್ಪುನೆ ಅಕ್ಲೆಗ್ ತೆರಿದು ನಿಜ್ಜಿ. ಸೋಮನಾಥ ಮಂದಿರನು ಕಟ್ಟಾಯರು ಇತ್ತೆ ಪೂಜೆನು ಮಲ್ಪೋಯರು ಆಂಡ ಬಿಂದುನ ಪೂಜೆನಿ ಎಂಚ ಮಲ್ಪುನವು. ಬಿಂದುವಿಗೂ ಮಂದಿರ ಎಂಚಾಪುಂಡು ಇಂದು ಮಸ್ತ್ ಗುಹ್ಯ ಪಾತೆರ ಆದುಂಡು. ಗೀತೆಡು ಈ ಪಾತೆರಲಿಜ್ಜಿ ಏರು ಸ್ವಯಂ ಮಾಲಿಕಾದುಲ್ಲಿರೋ ಆಕುಲೆ ಇಂದೇನು ತೆರಿಪದು ಕೊರ್ಪೇರು. ಎಂಚ ಈತು ಎಲ್ಲಿಯೈನ ಆತ್ಮಡು ಪಾತ್ರ ನಿಗದಿಯಾದುಂಡು ಪನ್ಪೆನ ನಿಕುಲು ಇತ್ತೆ ಅರ್ಥ ಮಲ್ತೊಂದಾರು. ಆತ್ಮಲ ಅವಿನಾಶಿಯಾದುಂಡು ಪಾತ್ರಲ ಅವಿನಾಶಿಯಾದುಂಡು. ಆಶ್ಚರ್ಯತೆ ಇಂದು ಮಾತಲ ಮಲ್ತದು ಮಲ್ತಿನ ಗೊಬ್ಬು ಆದುಂಡು ಮಲ್ತದು ಮಲ್ತಿನ ಕೂಡ ಮಲ್ಪೊಂದುಂಡು ಪಂಡು ಪನೋಡಾಪುಂಡು. ನಾಟಕಡು ಓ ನಿಗದಿಯಾದುಂಡು ಅವು ಅವಶ್ಯವಾದ ಆಪುಂಡು ಇಂದಿಟ್ಟು ಚಿಂತನೆದ ಪಾತೆರೆಜ್ಜಿ. ನಿಕುಲು ಜೋಕುಲಿತ್ತೆ ನಿಕುಲೊಟ್ಟಿಗೆ ನಿಕುಲು ಪ್ರತಿಜ್ಞೆ ಮಲ್ತೊರಡಾಪುಂಡು. ಎಂಚಿನ ನ್ಯಾವಡು ಏಪಲ ಕಣ್ಣೀರು ಪಾಡುಜಿ ಏರೋ ಶರೀರ ಬುಡಿಯರು ಆತ್ಮನನು ಈ ಶರೀರ ತೊಂಡು ಇಂದೆಟ್ಟು ಬುಲಿಪುನ ಅವಶ್ಯಕತೆ ದಾದೊಂಡು. ಆಕುಲು ಪಿರ ತಿರುಗದು ಬರ್ರೆಗಂತೂ ಸಾಧ್ಯಜ್ಜಿ. ಐನರ್ದವರ ಕಣ್ಣೀರು ಬತ್ತನು ಬಂದಿತ್ತನ ಅನ್ನೂರ್ತೀರ್ನಾಯರು ಐನರ್ದವರನೇ ಬಾಬ ತಿರುಪೇರು ಜೋಕುಲೆ ಎಂಕುಲು ಏಪಗಳ ಬುಲಿಪೂಜ ಪಂದು ಪ್ರತಿಜ್ಞೆ ಮಲ್ಪುಲೆ. ಪರಬ್ರಹ್ಮಡೊಪ್ಪುನ ಪರಮೇಶ್ವರನು ಪಡೆಯೋಡು ಪನ್ಪನ ಚಿಂತೆ ಇತ್ತನು ಆರು ತಿಕ್ಕದು ಬುಡಿಯರು ಬಂದಿತ್ತನ ಅಂದಾದ ಬೋಡು. ನಿಕುಲು ಬಾಬಾ ಏನ ನೆನಪು ಮಲ್ಪುಲೆ ಯಾನು ಹೊರ ಮಾತ್ರನೇ ರಾಜಧಾನಿ ಸ್ಥಾಪನೆ ಮಲ್ಪೆರಗಾದು ಬರ್ಪನೆ. ಇಂದೆಟ್ಟು ಲಡೈದ ಮುಂಚಿನ ಪಾತೆರೆಜ್ಜಿ ಲಡೈ ನಡತದು ಐಟು ಕೇವಲ ಪಾಂಡವರು ಒರಿಯೊಂಡೇರು ಆಕುಲು ನಾಯಿನು ಜೊತೆಟು ದೀವೊಂದು ಪೋಯೋದು ಪರ್ವತದ ಮಿತ್ತು ಕರೆದು ಪೋಯರು ಬಂದು ಗೀತೆಡು ತೊಜ್ಪದಿರು ಜೇನು ಪಡೆಯರು ಬೊಕ್ಕ ಸೈತು ಪೋಯರು. ಈ ಪಾತೆರನ ವಾಸ್ತವಿಕವಾದಿಜ್ಜಿ ಇಂದು ಮಾತಲ ದಂತಕಥೆಕುಲಾದುಂಡು ಇಂದಕ್ಕೆ ಭಕ್ತಿ ಮಾರ್ಗ ಬಂದು ಲೆಪ್ಪೊಡಾಪುಂಡು. ಬಾಬಾ ತೀರಿಪೇರು ನಿಕುಲು ಜೋಕುಲೆಗ್ ಇಂದೆರ್ದು ವೈರಾಗ್ಯ ಬರೋಡು ಎಂಚ ಪರತು ವಸ್ತುದೊಟ್ಟಿಗೆ ತಿರಸ್ಕಾರ ಉಂಡಾದುಪುಂಡತೆ ತಿರಸ್ಕಾರ ಪನ್ಪುನ ಶಬ್ದ ಕಠಿಣವಾದುಂಡು ವೈರಾಗ್ಯ ಶಬ್ದ ಮಧುರವಾದುಂಡು. ಏಪ ಜ್ಞಾನ ತಿಕ್ಕುಂಡು ಆಪಗ ಭಕ್ತಿದ ಮಿತ್ತ ವೈರಾಗ್ಯ ಬತ್ತು ಬಿಡ್ಪುಂಡು. ಸತ್ಯಯುಗ ತ್ರೇತಯುಗಟ್ಟು ಕೂಡ ಜ್ಞಾನದ ಪ್ರಾಲಬ್ಧ 21 ಜನ್ಮಗಾದು ತಿಕ್ಕಿದು ಬಿಡ್ಪುಂಡು. ಅಲ್ಪ ಜ್ಞಾನದ ಅವಶ್ಯಕತೆನೆ ಪೂಜಿ 5 ಬೊಕ್ಕ ಏಪ ನಿಕುಲು ವಾಮ ಮಾರ್ಗೊಡು ಪೋಪರು ಆಪಗ ಏನಿಯನ್ ಜತೋನುವರು ಈತೆ ಅಂತ್ಯ ಆದುಂಡು. ಬಾಬ ತೆರಿಪೇರು ಈತೆ ಈ ಪರತು ಪ್ರಪಂಚದ ನಿಕುಲು ಜೋಕುಲೆಗ್ ವೈರಾಗ್ಯ ಬರೋಡಾಪುಂಡು. ನಿಕುಲಿತ್ತೆ ಶೂದ್ರರು ಬ್ರಾಹ್ಮಣ ಆದುಲ್ಲರು 5 ಬೊಕ್ಕ ನಿಕುಲು ದೇವತೆಯಾಪರು ಬೇತೆ ಮನುಷ್ಯರು ಈ ಪಾತೆರಡು ಎಂಚಿನ ತಿರಿಯುವರು ಭಲೆ ವಿರಾಟ ರೂಪದ ಚಿತ್ರವನ್ನು ರಚನೆ ಮಲ್ಪೇರು. ಐಟು ಶಿಕೆಲ ಇಜ್ಜಿ ಶಿವಲ ಇಜ್ಜಿ ದೇವತಾ ಕ್ಷತ್ರಿಯ ವೈಶ್ಯ ಶೂದ್ರರು ಬಂದು ಪಣದು ಉಡ್ಪೇರು. ಶೂದ್ರರ್ದು ದೇವತೆಯಾದ ಎಂಚ ಬೊಕ್ಕ ಏರು ಮಲ್ಪೇರು ಪನ್ಪುನದ ಅದೆಲ್ಲ ತೆರಿವೊಂದಿಜೇರು. ಪಾಪ ತೀರಿಪೇರು ನಿಕುಲು ದೇವಿ ದೇವತೆಲು ಎತ್ತಂಜಿ ಸಾವುಕಾರ ಆದಿತ್ತರು. 5 ಆತ ಮಾತ ಸಂಪತ್ತು 5 ಬೊಕ್ಕ ಒಲ್ಪ ಪೋಂಡು ತರೆ ಬಗ್ಗ ಒಂದು ಹಣ್ಣಿನ ಸವೆಸೆ ಉಂಡೇರು ಕಾಸನ್ ಲಕ್ಕಲೆ ಉಂಡೇರು ಬೊಕ್ಕ ಕೋಡೆದ ಪಾತೆರಾದುಂಡತೆ ನಿಕುಲೇನೆ ಈತು ಶ್ರೇಷ್ಠ ಆದ ಮಲ್ತು ಪೋಯೆ ನಿಕುಲು ಕೂಡ ಎಂಚಿನಾದು ಬುಡಿಯರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗದ ದಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದ್ರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಬೊರ್ಚಾಂದಿನ ಪಂಡ ಪರಚಿಂತನೆ ವಾರ್ತಾಲಾಪರದು ವಾತಾವರಣವನ್ನು ಹಾಳು ಮಲ್ಪೆರಬಲ್ಲಿ ಏಕಾಂತೋಡು ಕೊಲ್ದು ಸತ್ಯವನ ಪ್ರಿಯತಮಾಯಿನ ಓರಿ ಪ್ರಿಯತಮನ ನೆನಪು ಮಲ್ಪೊಡಾಪುಂಡು. ರಡ್ಡು ಎಂಕುಲು ಏಪುಗಳ ಬುಲಿಪೂಜ ಕಣ್ಣೀರು ಪಾಡು ಜಪಂದು ನಿಕುಲೊಟ್ಟಿಗೆ ನಿಕುಲು ಪ್ರತಿಜ್ಞೆ ಮಲ್ತೊನಡಾಪುಂಡು. ಏರು ಸೇವಾಧಾರಿ ಬಾಬನ ಹೃದಯನ ಏರ್ದೇರೋ ಅಂಚಿನ ಸಂಗೊನೆ ಮಲ್ಪೊಡಾಪುಂಡು. ತಮ್ಮ ರಿಜಿಸ್ಟರ್ನ ಮಸ್ತ್ ಎಡ್ಡೆ ದೀವನೊಡಾಪುಂಡು. ವರದಾನ ಶಕ್ತಿಶಾಲಿ ವೃತ್ತಿದ ಮುಖಾಂತರ ಮನಸ್ಸ ಸೇವೆ ಮಲ್ಪುನಂಚಿನಕಲ ವಿಶ್ವ ಕಲ್ಯಾಣಕಾರಿ ಭವ. ವಿಶ್ವ ಚಡಪರಿಸವನಂಚಿನ ಆತ್ಮಲಿಗ ಸಾಧ್ಯ ತುಜ್ಪೈರೆಗಾದ ಸಾಕ್ಷಾತ್ ಬಾಬನ ಸಮಾನ ಲೈಟ್ ಹೌಸ್ ಮೈಟ್ ಹೌಸ್ ಆಲೆ ಮಾತ ಆತ್ಮಲಿಗಲ ಎಂಚಿನ ಆಂಡಲ ಕೊರಡಾಪುಂಡು ಪನ್ಪುನ ಲಕ್ಷ ದೀವನ್ಲೆ ಮುಕ್ತಿ ಕೊರ್ಲೆ ಇಜ್ಜಿ ಬಂದಿತ್ತನ್ನ ಜೀವನ್ ಮುಕ್ತಿ ಕೊರ್ಲೆ ಸರ್ವೇರ್ನ ಪ್ರತಿ ಮಹಾದಾನಿ ವರದಾನಿ ಅದು ಇತ್ತೆ ನಿಕಲ್ನ ಸ್ಥಾನೋಡು ಸೇವೆಯಂತೂ ಮಲ್ತೊಂದುಪ್ಪರು ಆಂಡ ಒಂಜೆ ಸ್ಥಾನೋಡು ತಂದು ಮನಸ್ಸ ಶಕ್ತಿದ ಮುಖಾಂತರ ವಾಯುಮಂಡಲ ವೈಬ್ರೇಷನ್ದ ಮುಖಾಂತರ ವಿಶ್ವ ಸೇವೆ ಮಲ್ಪಲ ಇಂಚಿನ ಶಕ್ತಿಶಾಲಿ ವೃತ್ತಿ ಮಲ್ತೊಂಡ್ಲೆ 5 ವಾಯುಮಂಡಲ ರಚನೆಯಾವಡು ಅಪಗ ಪನೋಡಾಪುಂಡು ವಿಶ್ವ ಕಲ್ಯಾಣಕಾರಿ ಆತ್ಮ. ಸ್ಲೋಗನ್ ಅಶರೀರಿ ತನದ ವ್ಯಾಯಾಮವಕ್ಕ ವ್ಯರ್ಥ ಸಂಕಲ್ಪರೂಪಿ ಭೋಜನದ ಪತ್ಯರ್ದು ಸ್ವಯಂನು ಆರೋಗ್ಯಶಾಲಿ ಮಲ್ತೊಂಡ್ಲೆ. ಅವ್ಯಕ್ತ ಸೂಚನೆ ಸತ್ಯ ಬೊಕ್ಕ ಸಭ್ಯತೆ ರೂಪಿ ಕಲ್ಚರ್ ತಮ್ಮ ಸ್ವಂತ ಅದು ಮಲ್ತೊಂಡ್ಲೆ. ಈತೆ ತಮ್ಮ ಭಾಷಣದ ರೂಪರೇಖೆನು ಹೊಸದಾದ ಮಲ್ಪುಲೆ ವಿಶ್ವ ಶಾಂತಿದ ಭಾಷಣನಂತೂ ಮಸ್ತ್ ಮಲ್ತುದರ ಆಂಡ ಆಧ್ಯಾತ್ಮಿಕ ಜ್ಞಾನ ಅಂಚನೆ ಶಕ್ತಿ ಇಂಚಿನಾದುಂಡು ಅಂಚನೆ ಇನ್ನೆತ ಜನನಿ ಏರಾದುಲ್ಲಿರಿ ಸತ್ಯತೆಯನ್ನು ಸಭ್ಯತಾ ಪೂರ್ವಕವಾದ ಸಿದ್ಧ ಮಲ್ಪುಲೆ ಮಾತೆಲ್ಲ ತೆರಿವನಡು ಇಂದು ಭಗವಂತನ ಕಾರ್ಯ ನಡತೊಂದು ಮಾತೆಯರು ಮಸ್ತ್ ಎಡ್ಡೆ ಕಾರ್ಯ ಮಲ್ತೊಂದುಲ್ಲಿರು ಸಮಯ ಪ್ರಮಾಣ ಈ ಧರಣಿಲ ಸಹ ಮಲ್ಪೊಡಾದು ಬರ್ಪುಂಡು ಆಂಡ ಎಂಚ ಬಾಬಾ ಮಗನ್ ಪ್ರದರ್ಶನ ಮಲ್ಪಿರು ಅವು ಈ ರೀತಿ ಮಗೆ ಅಪ್ಪನ ಪ್ರದರ್ಶನ ಮಲ್ಪಡು ಅಪಗ ಪ್ರತ್ಯಕ್ಷದ ಬಾವುಟ ರಾಪುಂಡು. ಅಚ್ಚ ಓಂ
ಶಾಂತಿ.